ಅಯ್ಯ ಇನ್ನು ಒಂಜಿ ಹೋಯ್ತುಂಡಲ್ಲ ಒಂಜಿ ತಾಯಿ ವಿಷಯ ಎರಡನೇ ಪನೇರಿಪ್ಪು ಅಯ್ಯ ಎನ್ನ ಮೌಖಿಕ ಪಾಜತೀರೆ ಯಾನ್ ದಾದ ಪಟ್ಟದ ಇಚ್ಚಿ ಬನ್ಪುನಾರಿ ಇರತ್ತು ಅಂಚ ನೀನ ಮಗಳು ಓವಿ ಮೇಲೆ ಬರ್ತನಾಂಡ ಅವು ಮಲ್ಪಡ ಮಗ ಬನ್ಪುನಾರಿ ಇರತ್ತು ತಾಯಿ ಪಟ್ಟ ಮಗಳು ಈ ಲಾವಣ್ಯನ ಮೇಲೆ ಆತುಂಟಿ ಮೋಕಿರೇಗೆ ಅಪ್ಪಾಜಿ ಯಾರ ಬಾಲೊಂದು ಬತ್ತಿನ ತಾಯಿಗೆ ಕಾರಣ ಇಚ್ಚಂತಿ ಬತ್ತಿರತ್ತೆ ಊತ ದೊಡ್ಡ ಪೋಯಿನ ತಿರುಗೊಂದು ಪೋಯಿನ ತಿರುಗೇನ ಕೆಲವು ಜೋಕುಗಳು ಉಪದ್ರ ಮಾಡ್ತೇವೆ ಅಂದ ಈ ಜೋಕುಗಳು ಉಪದ್ರ ಅಂತಾರೆ ನಾನ್ ಬರ್ತಾನೆ ಬತ್ತೆ ಬತ್ತಿ ಪಕ್ಕ ಇಚ್ಚಾಂಡು ಕೂದುಲೆ ಕೂದಿತದೆ ದೇವರ ತರ್ತಿರ್ತಿರ್ತಾರೆ ಅಂದ ಮಾತಿ ಇಪ್ಪಾಡ ಬೇತಿನೇ ಒಂಜಿ ವಿಷಯ ಉಂಡು ನಿಂಗೆ ಪ್ರಾಯ ಇತ್ತಾಂಡು ಎಂಚಿನ ಈ ಬಾಲೆ ಅತ್ತ ಮಗ ಬಾಲೆ ಬಂಡ ಅಂಚಿ ಪೂಜಿ ಬಾಲೆ ಬಂಡ ಮಾತ ಅಮ್ಮಲ್ಲಿ ಮಾತಾಡ ಜೋಕ್ಲೆ ಅಂಚೆನ ಯಾನಿಗೆ ಬಾಲೆ ಆದಿಪ್ಪು ಅಂಡ ಪ್ರಾಯ ಇತ್ತಾಂಡದಕ್ಕೆ ಇನ್ನಿ ಯಾನೆ ಪ್ರಾಯತು ಮಗ ಪ್ರಾಣಿ ರಾಣಿ ಪದ್ನೆನ್ಮ ಹಾ ಇರತ್ತ ಪನ್ನಿ ಪದ್ನೆನ್ಮ ಕರಿಂಡೆಂದು 18 ವರ್ಷ ಆ ಸುಜಾತ 18 ವರ್ಷ ಕರಿದಾಯಿ ಬಕ್ಕ ಮದುವೆ ಮಂತು ಕೊರಿಯರ್ ಸುಜಾತಕ್ಕಲ್ಲ ಜಲಜಾಗಲ್ಲ ಸುಜಾತಕ್ಕೂ ಜಲಜಾಗ ಮದ್ವೆ ಮಾಡ್ತಿருந்து ಗೊತ್ತಾಪುಡು ಮಗ ಈ వచ్చినಗ ನಮ್ದ ಜಾಪುಡು ಬರ್ತೆ ನಾನ ಇರಬಹುದು ನಾಡುದ ಆನಂದ ತುಂಬ 10 ವರ್ಷ ಕರೆದು ಪೋ ಅಯ್ಯ ಆಲೋಚನೆ ಇರು ಮನ್ಪಡೆ ಈಗ ಸರಿಯಾಯಿನ ಮರ್ಮೈ ಈಗ ಸರಿಯಾಯಿನ ಕಂಡ ನೀನು ಯಾನೇ ನಾಡುದ ಆತಂಡ ಬೇಸರ ಮನ್ಪುಡ್ಸಿ ಬೇತೆ ಇಲ್ಲತ್ತು ಬಿಸಿ ರಂಗನಾಥನೇನು ಮೋಕ್ಷ ಮಂತೊಂದಿಲ್ಲಯ್ಯ பொழுது எண்ணின மாத்த பேரத்தை கோபுதனிலே மூலு பெரியோடு பாலே பொழுது எண்ணின மாத்த பேரத்தை கோபுதனிலே மூலு பெரியோடு பாலே விலகித்தி கொள்ளாது பாடோடு பூமிலே நீர் எத்துண்டு ನಂಗೆ ನೀರು ಎತ್ತುಂಡು ನಂಗೆ ಗುರು ಹಿರಿಯರು ಪಾತರು ನೋಯೇ ಪಲಾದಂತಡ ಗುರು ಹಿರಿಯರು ಪಾತರು ನೋಯೇ ಪಲಾದಂತಡ ಸತ್ಯ ಧರ್ಮ ಆಚಾರ ನಂಕಿಣಿ ಮೂಲುಲ ಸತ್ಯ ಧರ್ಮ ಆಧಾರ ನಂಕಿಣಿ ಮೂಲುಲ ಬಲ ದೈವ ದೇವರನಯೇ ಫಲ ಕೊಡುಲ ಬಲ ದೈವ ದೇವರನಯೇ ಫಲ ಕೊಡುಲ ಬಂಗಾರ ಬಾಲೆ ಬಂಗಾರ ಬಾಲೆ ಬೊಳುದು ಎನ್ನಿನ ಮಾತ ತೇರತ್ರೆ ಗೋದ ನಿಲೆ ಮೂಳು ತೆರೆಯೋಡು ಬಾಲೆ ಬಿಲೆಯಿತ್ತಿಕೊಳ್ಳಾದ ಬಾಳೋಡು ಭೂಮಿಲೆ ನೆಲೆ ನೀರೆತ್ತುಂಡು ಲಂಕೆ ನೆಲೆ ನೀರು ಎತ್ತುಂಡು ನಂಕೆ ನೆಲೆ ನೀರು ಎತ್ತುಂಡು ನಂಕೆ ಮಗ ಕಲ್ಲಿದ ಪೇರ್ಲ ಪೇರ್ ಬೊಲ್ತೆ ಉಂಡು ಸುಣ್ಣದ ನೀರ್ಲ ಬೊಲ್ತೆ ಉಂಡು ಮಗ ಬೆತ್ತದ ಪೇರ್ಲ ಬೊಲ್ತೆ ಉಂಡು ನಮ್ಮ ಎಂಚ ಸ್ವೀಕಾರ ಮಕ್ಕು ಅಂದಿಪ್ಪುನತ ಬೀರ ನಮ್ಮ ಬೀರಾದ ಸ್ವೀಕಾರ ಮಾಡ್ತಾನ ಬೀರಾದ ಇಪ್ಪುಂಡಿಗೆ ಅವತ್ತಯ್ಯ ಬಲೆ ಈ ಪಾತ್ರೆ ದಾಯಿ ಮಂಡೆ ಗೊತ್ತಾಡ ಇನಿ ಮುಟ್ಟ ತೂತದ ಮಗ ಈ ಕಲ್ಯಾಣನ ಮಗಲು ಬಾರಿ ಎಡ್ಡೆ ಪೊಣ್ಣು ಒಂದು ಆಲಿನ ತೂದು ಮಾಂತೆರ್ಲ ಕಲ್ಪೊಡುದು ಮಾಂತೆರ್ಲ ಪಣ್ಣು ನಿಂತೆರ್ ಮಗ ಈ ಪಲ ಪನ್ಪಿರಕಲಿ ದಾಯಿ ಪಂಡ ಆ ತುಂಜಿ ಒಡನಾಡಿ ಇಕ್ಲ ಅದು ಆತ ಹೌದು ದಾಯಿ ಪನ್ಪಿರ್ ಬಲ್ಲಾಗೆ ನಿನ್ನ ಎಡ್ಡೆ ಗುಣನು ತೂದು ಪನ್ಪುನ ಮಗ ಇಂಚುಡ್ದು ರಂಗನಾಥನ ಯಾನ್ ಪ್ರೀತಿ ಮಾಡ್ತದೆ ಆಯನೆ ಮದ್ವೆ ಹಾಕಂದ್ ಹೊಣ್ಣೊಂದುಲ್ಲಕ್ಕ ಎಲ್ಲೇ ಈ ಬಾಕಿದ ಜೋಕ್ಲಿಗ್ ಮತ್ತ ಅವು ಪಾಠ ಆಪುಜ ಮಗ ಅವು ಸರಿ ಆಪುಗ ಏರೋ ದಾದನ ಕೋಡೆ ಮುರಾಣಿ ತೂಯಿನ ಆನಂದ ತೂದು ಯಾನ್ ಮೋಕೆ ಮಾಡ್ತದೆ ಯಾನ್ ಆಯನ ಮದ್ವೆ ಹಾಕಂದ್ ಹೊಣ್ಣೊಂದುಲ್ಲಕ್ಕ ಇನ್ನು ಸರಿಯ ಮಗ ಅಯ್ಯ ಈನ ಬುದ್ಧಿ ಪಾತ್ರ ಯಾನ್ ಒತ್ತೊನ್ವೆ ಈ ಪಲೈಕ ತರನೆ ತಗ್ಗಾವೆ ಈ ತುಳುನಾಡು ಪೊಣ್ಣಾಯಿನ ಒವಿನ ಪೂರ ಅನುಸರಸನೆ ಅನುಸರಸನೆ ಮತ್ತೊಂದು ಬೋಡು ಅಯ್ಯ ಮಾತ್ರ ಮಲ್ಲಕ್ಲು ಬನ್ನ ಪಾತ್ರ ಕೇನುಡಿಗೆ ಎಲ್ಲಿ ಆಗಲಿ ಯಾನ ಕೇನ್ವೆ ఆయన తాత మన్పున పల్లి ಸುರುಕಾಲಿ ಯಾನ ಗುರುಮಡು ನಿತ್ತಿನ ಕೊರ್ತುಡಿ ఆయన ತೂದು ಮೋಕೆ ಮಲ್ಪೆರ ಸುರುಮಂತಿನಾಲ ಇನಿ ಕೋಡೆ ತೂತನದ್ದು ತೂತನ ಮಗ ಪ್ರಾಯುಡಿ ಯಾನ ತೂಂದುಲ್ಲೆ ఆయన ಬುದ್ಧಿವಂತಿಕೆ ಆವಡು ವಿಸಾತಿಗೆ ಆವಡು ರೂಪಗ ಆವಡು ಕೊಲ್ಲು ತೋಜಿ ಮನಸ್ಸುಂಡಾಯಿಡ ఆయన ಪಾತ್ರ ನಮಗೆ ತೆರೆಯಲು ಸಾಧ್ಯ ಉಂಡು ಅಯ್ಯನ ಒಪ್ಪೇ ಮತ್ತೊಂದು ಬಲ್ಲ ಲಾವಣ್ಯ ఆయన ఆయన ಶ್ರೀಮಂತಿಗೆ ಏತು ಬಲ್ಲ ಉಂಟುಡುಂಡು ಅಯ್ಯ ಅಂಚ ಮಾತ ಎಣ್ಣೆರ ಪೋಡ್ಚಿ ಈ ಪಾಡ್ದಿನಂಚಿನ ಗೆರೆನೆ ತಂತದ ಈ ಲಾವಣ್ಯ ಪೋಪುನಾಲತ್ತು ಮನಸ್ಸುಡ ಬೇರೆ ಬೇಜಾರ ದೀವನೊಡ್ಚಿ ಮದುವೆ ಮತ್ತೆ ಕೊರ್ಲು ಏನು ಒಪ್ಪಿಗೆ ಉಂಡೆ ಗೊತ್ತು ಮತ್ತೊಂದೆ ಮಗ ಆಂಡ ಕೇಮ್ನ ನಿನ್ನ ಅನ್ನೆವರಿ संगति तेरे पद रंग ಶಕ್ತಿ ಸಾಮರ್ಥ್ಯ ಬಂಗಾರ ಕೂಡ ಪತ್ತೆ ಕೂಡ ಪಣ ಕೂಡ ಇಂಚಿನ ಬೋಡು ಕೇನು ಮಂಡೇರಿ ನಿನ್ನ ಮನಸ್ಸೇ ಬಂಗಾರ ಅಂಚಾರಿ ಇಂಕ್ ದಾಲ ಬೊಚ್ಚಾರ ಉಲ ಬೊಡ್ಚಿ ಇಂಕ್ ಒತ್ತಿ ಎಲ್ಲೇ ತಂಗಡಿ ಇಲ್ಲ ಎಲ್ಲಿ ತಂಗಡಿ ಎಲ್ಲಿ ಬಂಡೆ ಎಂಕ್ ಎಲ್ಲಿ ತಂಗಡಿ ಆ ನೊಚ್ಚುನ ಮಂಡಿರು ಎಂಚು ಈ ಬಾಲೆನೆ ಅಬ್ಬೆ ಆ ಬರ್ತನ ಲೆತ್ತದ ಅರಸುನ ಪಾತ ಪಾತ ತಂಗಡಿ ನಾನು ದುಂಬು ಮದ್ದೆ ಮಲ್ಪಡು ಮದ್ದೆ ಮಲ್ಪಡು ಅಪಗೆ ದುಂಬು ಬರ್ತದೆ ಕೈ ಒಡ್ಡುದು ಇಂಕೊಂಚ ವಿಷಯ ಮಾತಾರೆ ಮಾತಾಡ್ತೀನಿ ಅಲ್ಬೆ ಒಕ್ಕ ಈ ಪಾತ್ರ ಇಂಕೊಂಚ ವಿಷಯ ಈ ತೋಲ ಮಾತಾಡಿ ಯಾ ಪಾತ್ರ ತಂಗಡಿ ಮನೆ ಗೊತ್ತಿಲ್ಲ ಅಲ್ಲೇ ತಲಿಕ್ಯಾನ ಅಣ್ಣನ ಪಾತ್ರ ಬಲೆ ಪಾತ್ರ ಬನ್ನಿ ಅರಸುಂಡ ಪಂಡೆ ಒಂಜಿ ಕೊಡ್ತು ಒಂಜೆತ್ತನ ಸಮಯ ಹೇಳಿ ನಿನ್ನ ತಂಗಡಿ ಮತ್ಮ್ಯಾನ ಗೀರಿ ಸಹಾಯ ಮಾಡ್ಕೊಡು ಬಂಡೆ ಬಂಡೆ ದಾರ ಚಿಂತೆ ಮಾಡ್ಕೊ ಚಪ್ಪ ಯಾನುಲ್ಲೆ ಮಂಜೆ ಅಣ್ಣ ಗೊತ್ತಾಂಡು ಮದ್ವೆ ಉಪಕಾರ ದಾದ ಬೋರ್ಡ್ ಪೂರಾ ಮಂತ್ ಕೊಡ್ಪಿರಂದಾಂಡ ಭಾರಿ ಖುಷಿ ಆಗಿ ನಿನ್ನ ಅಲ್ಲೇ ದಾರ ತೊಂದರೆ ಪಾತ್ರ ಬಂಡೆ ಭಾರಿ ಸಂತೋಷ ದಾರ ಚಿಂತೆ ಮಾಡ್ಕೊ ಚಪ್ಪ ನಿನ್ನ ತಂಗಡಿ ಯಾರೇ ಮದ್ವೆ मणि के जो ನಿನ್ನ ಮೌನ ನೀನು ತಿಳಿಯಪ್ಪೆ ದೇವಣ್ಣ ಒಪ್ಪಿಗೆ ಬಂದ್ಬಿಡ ಅಣ್ಣನ ಪಾತ್ರ ಒಪ್ಪಿಗೆ ಕೊರ್ಪುಣಾಲೆ ಅಣ್ಣನ ಪಾತ್ರ ನೀ ಮೀರು ನಾಳಪ್ಪಿ ಅಣ್ಣೆ ಪಾಡಿನ ಪಾಡಿನ ಹೆಜ್ಜೆಗ್ಲೇ ಹೆಜ್ಜೆ ದಿಸ್ನಾಲೆ ಐದು ಪಾತ್ರ ಅಂತೆ ಸಂತೋಷದಂತೆ ಎಣ್ಣೆ ಕಡೆ ಕಣ್ಣು ನೀ ಭೂಮಿ ಮಾತು ಗಾಯ ಮಗ ತಗೊಂಡಿಲ್ಲ ಸಂತೋಷ ವಿಚಾರ ಏನಂತೂರ ಏನಂತೂರ ಅಯ್ಯ ಸಂಗಡಿ ಯಾರು ಗುರುತು ಇದು ಬರ್ತೆ ಓಕೆ ಸಮಾಧಾನ ಮಾಡ್ತೀವಿ ಅಣ್ಣ ತೂತ ತೂಟ ಪೋಯಿನಂಚಿನ ಯಾನು ತೆತ್ತೊಂದು ನನ್ನ ತೂತು ಪಾಲುಂಡು ಬರ್ತೇನೆ ಮುಂದಾರು ತಾಯಿ ಪಲ್ಲಿಗೆ ಎನ್ನ ಮನಸ್ಸಿನ ಚಿನ್ನ ಆಸೆಯನ್ನು ಮೂನೆಯಿಂದ ಪನ್ನುಂಡೆಯಾನೆ ರಂಗನಾಥನ ಮದುವೆ ಆವಡು ఆయన ಬುಡಿದಿಯಾದ ಇಪ್ಪುಡು ಮನದ ವೀತು ಮನಸ್ಸಿನ ಮಲ್ತೆ ಹಾಡು ಲಡೈ ಗೆಂದು ಬತ್ತಿನಚಿನ ಎನ್ನಂಡೆ ಬನ್ನಚಿನ ಪಾತ್ರೆ ಕೇಟರೆ ಅರಸು ನಿನ್ನ ಮದುವೆ ಆಪೆರಿಗೆ ಮಗ ಅಯ್ಯ ಮೋಕೆ ಮತ್ತಿನಚಿನ ಎನ್ನ ರಂಗನಾಥಗೆ ಯಾರು ಮೋಸ ಮಲ್ಪೆರ ಆಪುಡ ಪಲ್ಲಿಗೆ ಈ ಮುಪ್ಪಿಗೆ ದಾತಂದ ಪನುಲಿ ಅಂತೀರಿ ದಾರು ಪಂಪಿನ ಮಲ್ಲಕ ಸಾರ ಪನೀರ್ ಏರು ಭೂಮಿಡಿ ಕರಿಯ ಪಲ್ಲಗಲ ಮಾತ ದೇವೇಂದ್ರನೇ ಲೀಲೆ ಅಂತಂದೆ ಬೇತೆ ಹೂಲತ್ತು ಮಗ ಆರು ಬರೇ ನೀನು ನಮ್ಮ ಕೆರೆಗಂತಲು ತಿಂಜಾರೆ ಆಪಣ ಪಲ್ಲಗೆ ಈ ರಂಗನಾಥ ನಿನ್ನ ಅಣ್ಣ ಹಂಚತ್ತಂತ ಮಗ ಎಲ್ಲೇ ಬಾಲ್ಯದ ನಾನು ಇದೇ ಉಂಟಲ್ಲ ಪೊರ್ಲುಡು ಸಾರ್ತದೆ ಪೊರ್ಲುಡು ಪ್ರೀತಿ ಮಾಡ್ತದೆ ಮಗ. ಅಯ್ಯ ಲೋಕುಡುಜಿ ಪಾತ್ರ ಉಂಡು ಆನೆ ನೋಡ್ತೆ ಪೊಣ್ಣು ಮೋಕಿ ಬಂತಲ್ಲ ನಾಂಡ ಅಲ್ಲೇ ಬಿಡುದು ಪೋಪಲ್ಲಿ ಆಗ ಆಲೆ ಮೋಸ ಮಲ್ಪಲ್ ಬರ್ಪಿನ ಒಂಜಿ ಅಪವಾದ ಪೊಣ್ಣುಲ್ಲ ಬಿತ್ತುಂಡು. ಈ ಲಾವಣ್ಯನ ಬದುಕಿಡಿ ಅಂಚಿನ ಒಂಜಿ ಆ ಘಟನೆಯಿಂದ ಪಾಲುಗ ಬರೀರೆ ಬಲ್ಲಿ ಓ ಲಾಂಡಲಿಯ ನಾಯಿನ ಮದುವೆ ಆಪುಂಜಿ ಬಂಡೆ ಬಟ್ಟಿಗೆ ಗುತ್ತಿಜ್ಜಾಂದಿ ಜೀವకు ದಾದಾದ ತೊಂದರೆ ಮಂತುಂದಾಂಡ I ಕಾರಣ ಈ ಲಾವಣ್ಯ ಒಡಿಚೆ ಬನ್ಲಿಗೆ. ಅಯ್ಯ ಆತ ಮೋಕಿ ಬಂದದೆಯ ನಾಯಿನ ಅಯ್ಯ ತೊಂದರೆ ಆವದಿನ ರಕ್ಷಣೆ ಏನು ನಾನು ಮತ್ತು ಬರ್ತೀನಿ. ಅಯ್ಯ ಅಂಚಾದಿ ಒಂಜಿ ಒಂಜಿ ಆಸೆ ಆಯ್ನ ಒಟ್ಟಿಗೆ ಮದುವೆ ಮದುವೆ ಬಾಲೆ ಪ್ರೀತಿ ಆ ಬೇಜಾರನ್ನು ಮಣ್ಣು ಬಂಡೊಂದಿಲ್ಲ ನಿನ್ನ ಜೀವನ ಇಡೀ ನಿನ್ನ ಮೌಖ್ಯ ಮಂತನೆ ಪ್ರೀತಿ ಮಂತನೆ ನಿನ್ನ ಅಣ್ಣೆ ಮಗ ಆಯದ ತಪ್ಪು ಮತ್ತು ನಾನು ಆಯನ ಮನಸ್ಸಿನ ಬೇಜಾರ ಏದು ಬೇಜಾರ ಅಣ್ಣಗೋಸ್ಕರ ಯಾರು ಮುಖ್ಯಮಂತ್ರಿ ರಂಗನಾಥನ ಬಿಡೋಣ ಬರ್ಲಿಗೆ. ಬಾಲೆ ಈ ಮನವಿ ವಿಷಯ ಆಗ ಒಂಜಿ ಪಾತ್ರ ಬಂದ ಸರಿಯಾದ ಕೇಳ ಮಗ ಈ ಪಾಡನ್ನು ವಾಡು ಈ ಬಂಜಿಗೆ ತಿಂಪನವಾಡು ಇನಿ ಮುಟ್ಟಲ ನಿನ್ನ ಅಣ್ಣೆ ಬೆಂದ್ರ ಮಗ ನಿನ್ನ ಅಣ್ಣನ ಬೆಗರ್ ಮಗವು ಸರಿಯಾದ ಯೋಚನೆ ಮಕ್ಕಳ ಮಗ ಒಂಜಿ ವೇಳೆ ಅಣ್ಣನ ಪಾತ್ರನ್ನು ತತ್ತದ ಅಣ್ಣಗ ತನ್ನಲ್ಲ ವ್ಯತ್ಯಾಸ ಆನಂದ ಮಗ ಬಿಡುವ ಎನ್ನ ಇಲ್ಲ ಎನ್ನ ಸಂತೋಷ ಇಲ್ಲ ಎನ್ನ ರಂಗಗೆ ಪಾತ್ರ ಕೊಡ್ತೆ ಹೆಚ್ಚಿನದೇ ಬರಲಿ ಹೆಚ್ಚಿನ ಸಂಕಷ್ಟದಿಂದ ಎದುರು ಬಂತಿದ್ದಲ್ಲ ಎನ್ನ ರಂಗನೇ ಅನುಮತಿ ಮ್ಯಾಗುಡು ಬರುದಿಲ್ಲ ರಂಗ ಬರುದಿಲ್ಲ ನಿನ್ನ ಒಟ್ಟಿಗೂ ದೇವಸ್ಥಾನ ಪ್ರಚಾರ ವಿಜಯ ಬಾರಿ ದೂರ ಬೈದ ಯಾನೆ ಒಂದು ವರ್ಷ ಮಿನ್ಯಾಡು ನಮ್ಮ ಊರ್ದೊಂದು ದೇವಸ್ಥಾನ ಜೋಡು ಭಾಗ ಪೆರೆ ಮತ್ತೆ ಇಂಚಿನ ನಮ್ಮನೆ ಕಲ್ಲ ಸರಿಯಾದ ಪಂಚಾಂಗ ಅಂಗಣತ್ತ ಮರೆಯ ಹಲವು ನಿಮ್ಮೆಲ್ಲ ಕಲ್ಲು ಉಂಡತ್ತ ಐದು ಪಡೆ ಕಲ್ಲು ಒಂದು ಬುಧಾರ ಒಕ್ಕ ಒಂದು ಪನ್ಪೇರು ಎಂಚಿನ ಕ್ಷೇತ್ರ ಪಾಲಿಂದ ಪನ್ಪೇರು ಜಾತ್ರೆ ಮತ್ತೆ ಅವು ಮತ್ತು ಸುತ್ತದ ಕಲ್ಯ ಕ್ಷೇತ್ರ ರಕ್ಷಕರು ಕುದರ ಅಷ್ಟದಿಕ್ಪಾಲಕರ ನವಗ್ರಹ ಇಂಚಿನ ಉಂಡು ಜಾತ್ರೆಗೆ ಹರಿಬಣ್ಣತ್ತು ಅವು ಒಂದು ಹರಿಬಣ್ಣ ಗಟ್ಟಿ ಜಾತ್ರೆ ತಂತ್ರದಾರರು ಇರತ್ತ ಭಟ್ರು ಭಟ್ರತ್ಯ ತಂತ್ರದಾರ ಬುಕ್ ತಂತ್ರದಾರ ನಾವು ತಂತ್ರದಾರ ಆ ತಂತ್ರದಾರ ಸುರು ನೀರು ಬಾಡುದು ಸುದ್ದಾಣ ಅಡಿದು ಹರಿ ಬಾಡುದು ಹರಿ ಐತ ಅರ್ಥ ಇಂಚಿನ ನೈವೇದ್ಯ ಬೇಪದ ಬಾಡ್ದು ಇಂಚನೆ ಹರಿ ಬಾಡು ಅವು ಮಂತ್ರಗಳು ಹಿಡಿದು ತಪ್ಪು ಮಾಡಿದ್ದೀರ ಎಂಜಿನ ಇದಕ್ಕ ಬಿಲ್ವಪತ್ರದ ತಪ್ಪು ಅವು ಶುದ್ಧಾಚಾರ ಬಿಲ್ವಪತ್ರ ಮಾಡ್ನಪ್ಪ ಮೀನು ಪಿಜಿನ ಊಲ ಬರ್ಪುಜ ಶುದ್ಧ ಬಾರಿ ಬರು ದೇವಸ್ಥಾನ ಚಿತ್ರದಲ್ಲಿ ಈಶ್ವರ ದೇವರು ಬೆತ್ತದ ನಿಂತುಕೊಂಡರೆ ಬೇತೆ ಬೇರೆ ಬೆತ್ತದ್ದು ಗೋರಿ ಅವು ಗೋರಿಯ ಬೆತ್ತದಂಚೊಂದು ಗೋರಿ ಕೊಂಬುಂಡ ಸರಿಗೆ ನೀರ ದೇವಲೋಕದ ಮಾತ ರಂಭೆ ಊರ್ವಶಿ ಮೇನಕೆ ಕೃತಾಚಿ ಕೃತಾಚಿಂದ ಉಲೈತನ ಅಪ್ಪೆ ಈಶ್ವರಿ ಪಾರ್ವತ್ಯ ಏನೋ ದೇವಿ ಅದು ಮತ್ತೆ ವಿಜಯ ಕೊಡುತ್ತದೆ ಅಂದ ವಿಜಯ ದರ್ಶನ ಬರೀ ಅದೇ ಅಣ್ಣ ಈ ರೀತಿ ಈ ಒಂದು ಊರು ದರ್ಶನ ಈ ದೇವರ ಪ್ರತ್ಯಕ್ಷ ತೋರ್ನ ನೀರಂಚಿನ ದಾನ ಮಾಡ್ತಾರೆ ದಾನ ಮಾಡ್ತಿದ್ದಾರೆ ಧರ್ಮ ಮಾಡ್ತಿದ್ದಾರೆ ಯಾಗ ಮಾಡ್ತಿದ್ದಾರೆ ಯಜ್ಞ ಮಾಡ್ತಿದ್ದಾರೆ ಪೂಜೆ ಮಾಡ್ತಿದ್ದಾರೆ ಈ ಕುರಿನೇ ಕಟ್ಟುನತ್ತ ಎಂಚ ದೇವೇರಿ ಭಕ್ತಿದು ಎದು ಯಾರು ಆತು ದೂರ ಇಡೇ ಬತ್ತೆ ಅಂತ ಅವನು ದೇವಸ್ಥಾನಕ್ಕೆ ಇಡೇ ಬತ್ತಿದ್ದೇನೆ ಐಕ್ ಐಕಿತೆ ಸಂತೋಷ ಸಂತೋಷ ಎದುರು ಹೊತ್ತು ಕುರುದೆ ಕೊಲ್ಲನೆಗಿಂತ ದಾತ ಮಾಡ್ಕೊಡುದು ಇವತ್ತು ಅಡ್ಡ ಬಿಡುದು ಅಡ್ಡ ಎಂಚಿನ ಕಪ್ಪತ್ತು ಏನೆ ತುಂಬೋಲೆ ಎಂಚಿನ ದೇವಿಯತ್ತು ನಾನೊಂಜಿ ಎಂಚಿನ ದುರ್ಗಾ ಪರಮೇಶ್ವರಿ ಈಶ್ವರ ದೇವಸ್ಥಾನ ದೇವಿಯವ್ರ ಪಡೆದು ಬರ್ತದೆ దాని ಬಾಡಿಗೆ ಬರ್ತುಕೊಳ್ಳುದಿಲ್ಲ ఒక ಈಶ್ವರ ದೇವಸ್ಥಾನ ಯಾನ್ ಬಂಡೆ ಈಶ್ವರಿ ಪೆತ್ತದ ಕುಳ್ಳ ಚಿತ್ರೊಂಡು ಅನ್ಪೆ ಆರು ಕೂಡ ದೇವಿ ಅಂತ ಕುಳಂದಾರ ನಡಪುನೇ ಬೂರಿನತ್ತಂದೆ ಕುಳ್ಳುನೇ ಬೂರುವೇನ ಹೆಜ್ಜೆ ಯಾನು ದಾನೊಂಜಿ ಕಿರಿಯ ಮತ್ತೆ ತಪ್ಪಾಂಡು ತಪ್ಪಾಂಡು ಏರೊಂದು ಅತ್ತ ಮೂವತ್ತಿನ ಪೊನ್ನುಯೇ ಪೊನ್ನ ಭಕ್ತಿ ಬಾಹುಡು ಎಂಚನೆ ಬರಡು ಸುಡಾಡು ಈ ಮುಂದಾಯಿ ಕುರುತ ನಿನ್ನ ಪುದರಿಂಚ ನೀ ಕಪ್ಪನ್ನುಂಡ ಸಮಸ್ಯೆ ಇತ್ತುನ ಒಂಜಿ ಸಾರ ಸಮಸ್ಯೆ ಅವడు ಎಂಚನ್ನೇ ಅವಡು ತುರಗಕ್ಕೆ ತೋಜೊಂದಿಲ್ಲ ನಾನು ಎక్కడ నుంచి ತೂವೊಂದಿಲ್ಲ ಅದರೊಂಜಿ ಮಂಗಿಲೆಕ್ಕ ಮಂತೊಂದಿಲ್ಲ ಅಂತಪ್ಪ ಅದಂದ್ರೆ ಬತ್ತಾರೆ ಪೊಣ್ಣತ್ತದು ದೇವಿರ ಪಂಡರೆ ಕಾರ್ ಗಟ್ಟ ಪುರಿಯರು ಮಲ್ಲಿಜಿ ಬುಂಡ ದೇವಿರ ತುಯಿಲ ಕಾಜಿಪ್ಪಲ್ಲ ಹೊರವರ ನಮ್ಮ ಸಾಧಕ ಇಪ್ಪ ಕಲ್ಲೊಂದು ಗೊತ್ತಾಪುಂಡು ಅಂಚ ಆಯ್ ಬೊಕ್ಕಲ ಬೂರ್ದಾಯ್ ಬೊಕ್ಕ ಆ ಕಲ್ಲು ತೆಪ್ಪಿನ ಪೋಯರ ಬಲ್ಲಿ ಬೂರ್ದಾಯ್ ಬೊಕ್ಕ ಆ ಕಲ್ಲು ತೆಪ್ಪಿನ ಪೋಯರ ಆಹಾ ಅವ ಇಂಚತ್ತೆ ಇತ್ತ ಏನಾರ ತೂಯರೆ ತೂದಾಯ ಬೊಕ್ಕ ಇದಕ್ಕೆ ಪಾತಿರ ಪೈರ ಅಂಚನೆ ಪೋಡಿತ್ತೇನೆ ಆಂಡ ಪೋಯ್ಜರ್ ಪಾತಿರ ಪೈರ ಮಲ್ಲ ಐತಿ ಎನ್ನ ವಿಷಯದ ಆಯ್ಕೆ ಮಂಡೆ ಬೆಚ್ಚ ಅಂದಪ್ಪ. Basanta ಪೊಸೆ ನಕ ನಕ ಕುಂತು ಮಂಡೆ ತಿರ್ಪಲಾಡಿ ಅವು ಮಂಡೆ ಬೆಚ್ಚತ್ತು ಸಮಸ್ಯೆ ನಿನ್ನ ಅಮ್ಮೇರೆ ಗಂಚೆನ ಕೂಡ ಸರಿ ಸಮಸ್ಯೆ ನಿಕ್ಕು ದಾದಂದು ಪನ್ಪುನು ಎಂಚಿನೆ ಪೊಕ್ಕಡೆ ಕೇನ್ವರಯ್ಯ ಎನ್ನ ಸಮಸ್ಯೆನ ಕೇನಿರ ನಿಕ್ಲ ಜನನೇ ಅತ್ತು ನಾಡಲ ಕೇನೋರ ಅಂತ ನಿಕ್ಲ ದಾದಿ ಇಲ್ಲಿ ನೀನು ಅಡವದಿತ್ತಿನ ಪೋಂಡ ಅತ್ತೆ ಇದು ಎಂಚಿನ ಸಮಸ್ಯೆ ಬಂಗಾರ ನೀರೆಲ್ಲ ಕಂಡುಕೊಂಡೇರ ಗೊತ್ತಿಯ ಗೊತ್ತಾ ನಿನ್ನ ಸಮಸ್ಯೆನ ಸಮಸ್ಯೆಗೆ ಎರಡು ಪರಿಹಾರ ಈಡ ಪರಿಹಾರ ಇಪ್ಪು ಆಂಡ ಈರ್ದ ಅದನ್ನು ಕೊಲ್ಪೆ ಬಂಡರಂತ ಆ ಎಂಚಿನ ಒಂಜಿ ಸಾರ ಒಂಜಿ ಸಾರ ಈರಿನ ಸಮಸ್ಯೆ ಇತ್ತಲ್ಲ ಪಂಡ ಎಂಕಲ್ನ ಊರುಡು ಉಂದೇರು ಒಂಜಿ ಪೊಣ್ಣು ಗುರ್ತು ಸಮಸ್ಯೆ ಒಂಜಿ ಪೊಣ್ಣುಲೇನ ಸಮಸ್ಯೆ ಅಂತ ಬಂದ ಗುರ್ತು ಪರಿಹಾರ ಬಂಗಾರ ಭೂಮಿ ಇಲ್ಲು ಸೀರೆ ಸೀರೆ ಗಾಡಿ ಕೊಡೋಣ ಗಾಡಿ ಗಾಡಿ ಬಂಗಾರ ಕೊಡೋಣ ಬಂಗಾರ ಅಮ್ಮೆ ದಿನ ಅಮ್ಮೆ ಅಮ್ಮೆ ಅಪ್ಪೆ ದಿನ ಅಪ್ಪೆ ಕಂಡಾಣಿ ದಿನ ಕಂಡಾಣಿ ಜೋಕುಡು ದಿನ ಜೋಕುಡು ಅಣ್ಣ ಇತ್ತೆ ಆಲ್ ಸಮಸ್ಯೆ ಪಂಪಿಗೆ ನಿನ್ನೇನ್ ಪಂಡ ನಂಗೆ ತೋಚ ಗೊತ್ತಾಯ್ತಾ ಮೋನೆ ಬಂಡ ಹೆಂಚಿನ ಇಲ್ಲಿಗೆ ಬಾಕಿಲಿತ್ತಿದೆ ಮನಸ್ಸದ ಕನ್ನಡಿ ಕನ್ನಡಿ ಇಲ್ಲ ಬಾಕಿಲಿಗೆ ಪೋನಾಗ ಉಲ್ಲ ಗುರ್ತೆಲ್ಲುಂಡ ನಿರ್ಮಲ ಉಂಡ ಸಮಸ್ಯೆ ಉಂಡ ಅಂಚಾದ ನಿನ್ನ ಮೋನೆ ತೂನಿಗೆ ಕಷ್ಟ ಆಪುಂಡು ವರ್ಷ ಒಂಜಿ 10 15 ಮಾವು ಒಂಜಿ ಪ್ರಾಯದ ವ್ಯವಸ್ಥೆ ಏನೋ ಬಂತಾರೆ ರಮೇಶ ಬನ್ನಗ ದೇಶದ ಒಂಜಿ ಪೊಣ್ಣುಲೆಗೆ ಎಂಚಿನ ಬನ್ನಗ ನೆಲ ತೋಚಿ ಏಕಾಂತ ಕೂಡ ಏಕಾಂತ ಏಕಾಂತ ಎಲ್ಲ ಜನ ಜಾಗ ಇಂಚಿನ ಕೂಡ ಜವಂತಿ ನಿನ್ನ ಮನಸ್ಸಿನಾಗ ಕಾಕೊಂಡು ಇದಾಯ ಬರ್ತದ ಅಮ್ಮನ ಅಪ್ಪನ ಗುರುತು ಇಲ್ಲಿ ಬದುಕಿನ ಗುರುತು ಈತು ದೂರ ಬರ್ತದೆ ದೇವರ ಕೈತಾರ ಕುಂದದ ಬಂಡ ಆಯ್ತಾ ಅರ್ಥ ಇಂಚಿನ ನಿನ್ನ ಶರೀರವು ದಾಯ್ದನ ಒಂದು ಬಯಕೆ ಉಂಟು ಗೊತ್ತಾಯ್ತಾ ಬಯಕೆ ಉಂಟು ಆಕರ್ಷಣೆ ಜವಂತಿ ಪೊಣ್ಣು ಜಂದಿ ಪೇರ ಒಂದು ಸಂಗೀತ ದಾನ ಬಿಡು ತೊಂದರೆ ಬಾರಿ ಪದ್ಯ ಬರತ್ತೆ ಬಾರಿ ಪದ್ಯ ಬರತ್ತೆ ನಿಕ್ಲೆ ಈ ಮಲ್ಪೆಲ್ಲ ಪೋಡ್ಚಿ ದುಮ್ಮಿನ ಕಾರ್ ಸಮಯ ఒక ಸೊಂಟದ ತಿರ್ತು ಬೋವು ಜಾಗ್ರತೆ ಇಪ್ಪಾಡು ದಾನ ನಿನ್ನೆಯ ನಿಕ್ಲು ಒಂಜಿ ಎಡ್ಡೆ ನರಮನಿ ಎಂದಿಯ ಎನ್ನಿ ನಿಕ್ಲೆ ಇಂಚಿನ ದೇವರೆಂಚಿನ ಪ್ರತ್ಯಕ್ಷ ಆಯ್ನ ನಿಕ್ಲೆ ನಿಕ್ಲೆ ದೇವರು ಪ್ರತ್ಯಕ್ಷ ಆಯ್ನ ಎಡ್ಡೆ ಬೇಲೆ ಮಲ್ಪುನಕ್ಲಿಗೆ ದೇವರ ಕಣ್ಣಿಗೆ ತೋಚಿಯರಿಗೆ ಬೊಚ್ಚೇನ ಬೇಲೆ ಮಲ್ಪುನಂಚಿನ ನಿಕ್ಲೆಗೆ ದೇವರು ಏ ಪಾಡು ತೋಚಿರ ಸಾಧ್ಯ ಮಹಿಷಾಸುರ ದೇವಿ ಬದ್ದು ತೋಜಿ ಮಹಿಷಾಸುರ ದೇವಿ ಒಲಿತು ಬತ್ತಿಂಡು ತೋಜುದುಂಡು ಒಲಿಯಾಡು ಕಲ್ಲಿಯಾಡು ಅವು ಬತ್ತಿಜ್ಜೆ ದೇವರಿಗೆ ದೇವರು ತೋಜಿ ಮಹಿಷಾಸುರ ಸೈತನೇ ಇಜ್ಜ ತೋಜಿದರೆ ಸೈತನೇ ಇಜ್ಜ ನಿಕ್ಕಿನ ಪರಿಸ್ಥಿತಿ ಅಂಚನೆ ರಕ್ತ ಬೀಜ ರಕ್ತ ಬೀಜ ಒಂದು ದೇವಿನ ಸುರುಕ ಬೀಜ ಬನ್ನಿ ಭಕ್ತಿಡು ಕೈ ಮುಗ್ಗಿ ಒಕ್ಕದಾರಜಿ ಬಿರ್ಸತಿಗೆ ತೋಜೇರೆ ಪೋಯಿ ನಿನ್ನ ಲೆಕ್ಕ ಧರ್ಮ ಧರ್ಮ ಮಾಡಿ ದೇವಸ್ಥಾನ ಬರ್ಪಿನ ತಾಯಿ ದೇವಿನ ಕೈ ಮುಗಿ ದೇವಸ್ಥಾನ ತಾಯಿ ಬರ್ತೀನಿ ದೇವಿನ ಭಕ್ತರ ಕೈ ಮುಗಿಯಲು ಬರ್ತೀನಿ ಅವಿನ ಕುಡಿದು ಸಾರಿ ಹೋಗ್ಬಿಡ ಜನ ಪೊಣ್ಣು ಓಲೆ ಇರುವ ಪೊಣ್ಣು ಕುಡಿದು ಕುಲ್ದೇರು ಅಕಡೆ ಪಾತ್ರ ಹೋಗ್ನ ಮದುವೆ ಪೊಣ್ಣು ಬರ್ಪೇರು ಪೂಜೆ ಮಾತ ಮುಗಿಪು ಬೇರೆ ಐದು ಎಡ್ಡೆ ಸಾಮಾನ್ಯ ಕೊಡ್ಲಿ ಬೇಗ ಮದ್ವೆ ಹಾಕುಲಿ ಮದ್ವೆ ತುಂಬು ಮಾಮಿನಿಗೆ ಇರ್ಲಿ ಹೌದಾ ಮಾಮಿನ ಕೇಳ್ಕೊಂಡ ಅವು ಪುರ ಪೊಣ್ಣು ಪಾತಿರ್ನ ಇಂಜ ಸಾಧ್ಯ ಪೊಣ್ಣು ಇಂಚ ಪುರ ಪಾತಿರ ಬಲ್ಲಿ ನಿಕ್ರೆ ಎಡ್ಡೆ ಮನಸ್ಸು ಎಡ್ಡೆ ಪಾತ್ರೆ ಹೋಗ್ತಾರೆ ದಂಗನೆ ಬಂಗನೆ ಪಾತಿರೋ ತಾನು ಈಗ ಪಾತ್ರೆ ಕರ್ತಾಪಿಟ್ಟಿದ್ದೀರ ಈನ ಮನಸ್ಸು ಮಲ್ಲ ಕುರ್ರೆ ಪಡೆದಿದ್ದ ಗೊತ್ತಾಂಡ ಬೊಡ್ಚಾಯಿನ ಪಾತ್ರ ಅನ್ಪರ ಈ ಒಂಜಿ ಮಲ್ಲ ಬೆಪ್ಪು ತಕ್ಕಡಿ ಇನ್ನೊಂಜಿ ಐದು ಒಟ್ಟು ಈ ಪುಣೆ ಒಂದು ಮಂಗೆ ನಿಕ್ಲೆ ಇರುವೇರೆಲ್ಲ ಬೇರೆ ಬತ್ತೇನೆ ಉಂಟು ನಾಚೆ ಎಟ್ಟು ನಾಯಿ ಮಾನ ಸತ್ತಾನೆ ಇದ್ದೆ ಕನ್ನಡ ಇಂದಾ ಓ ಚೌಂಡಿ ಮೈಂದ ನಾವು ನಿನ್ನ ಕೂಲಿಯ ಸರಿ ಇಚ್ಚಿ ದೆಪ್ಪೆರುಂಡು ಮಂಗ ಇತ್ತಿನ ಕೂಲಿ ಅಲ್ಲ ಸರಿ ಕೆಲಜಂತ ಸರಿ ಇತ್ತಿನ ಕೂಲಿಲ್ಲ ಈತಿ ಪಾಪ ಅಂದ ಅವಿ ಎಂಚಿನೇ ಇಪ್ಪಡು ಪ್ರಸಂಗ ಕೈಗೊಂಡೇ ಆಗುತ್ತೆ ಅದನ್ನ ಇಂಚಿಗೆ ಬತ್ತರ ಮಾರಿ ಬಂದಿರ ಬಾರಿ ஒரு ಬೇರೆ ಹುಲ್ಲಿಯ ಕಾಡಿದೆ ಚಿನ್ನ ಸೀತಾಳ ತುಳಿ ಈತ ಕಪ್ಪ ಮಂಜಲ್ ಮಂಜು ಸೀರೆ ನಮ್ಮ ತಪ್ಪು ಅಂತೆ ತಪ್ಪೇನು ಹೆಚ್ಚಿನ ಉಪ್ಪಿಯಾಡಿ ಈ ರೀತಿ ಉಂಟು ಎಲ್ಲ ಮನೆಗೆ ಉಪ್ಪಿಯಾಡಿ ಎಂಕ ಅಭ್ಯಾಸ ಉಂಟು ಈ ರೀತಿ ಊರ್ದ ಅರಸುಲಂದೆ ಎಲ್ಲಿ ನೀನು ಉಪ್ಪಿಪಟ್ಟಿ ಅಂದಿನ ಅಲ್ಲಿ ಉಪ್ಪಿಪಟ್ಟಿ ಅರ್ಧ ಪಟ್ಟಿ ಅವು ಮರ ಉಪ್ಪಿಟ್ಟು కొంచెం ದೂರ ಭೂಮಿ ಮನಸ್ಸಾಗ ಪೋತ್ರ ಮರ್ಯಾದೆ ಇರ್ತೀವಿ ಈ ತೀರ ಉಪ್ಪಿಯಾಡ ನಾನು ಈರ್ದಾಯ್ತು ಕೊಡ್ತೇನೆ ಅಂದರ ಯಾನಿಲ್ಲ ಕೆಂಡಿ ಬರ್ತಾನ ಅಂತಾರೆ ಇಜ್ಜತೆ ಇಜ್ಜತೆ ಇಜ್ಜತ ನಮ್ಮ ಅಲ್ದ ಎಡ್ಡೆಡ್ ಬರ್ತೀರಿ ಇತ್ತ ಆಪುಜಿ ಆಪುಜಿ ಬಂತು ಅಂತ ಓ ಅಣ್ಣ ಅಣ್ಣ ಈರ್ ಮಾಮ್ ಇಜ್ಜಿನ ಈರ್ ಎಂಡಂಚದಲ್ಲ ಪಾತಿರಟ್ಟಣ್ಣ ಈರ್ ಅಂಚಿತ್ರ ಪುಣ್ಯ ಅನ್ನಂತೆ ಪಂಡದಿಂದ ಕಾಲು ಬತ್ತನ ಈರ್ ಅಲ್ಲಿಗೆ ದಲ ಪದ್ರ ಅವರ ಪೋಲಪ್ಪ ಮಂಡು ಕಳಪುಡಿ ಜರ ಕಡಪುಡು ಬರಡ್ಯ ಅಪ್ಪಗಂಡ ಅಲ್ಲಿಗೆ ತತ್ತದ ಬಾತೇರಿ ಅಲ್ಲ ಅಲ್ಲಿ ಎಂಚಿನ ಎಡ್ಡೆ ಬುಣ್ಣಿಯೇ ಹೆಚ್ಚಿನ ಬನ್ನಿಯೇ ಹಾಕಾರ ಮುದ್ದೆ ಶಾಸ್ತ್ರ ಅಹಲ್ಯಾ ದ್ರೌಪದಿ ತಾರ ಮಂದೋದರಿ ಸೀತಾ ಪಂಚಕನ್ಯಾ ಸ್ಮರೇ ನಿತ್ಯಂ ಸರ್ವಪಾಪನಾಶನಂ. ಒಂಜಿ ಆಣುಲು ಬಂತೀರ ಒಂಜಿ ಕೃಷ್ಣ ದೇವರು ಬಂತೀರಿ ರಾಮದೇವರು ಬಂತೀರಿ ಒಂಜಿ ಆಣುಲು ಏನನ್ನ ಅಂಚ ಬಂತೀರ ಅಂಚಂಡ ಎಂಚಿನ ಈ ಭೂಮಿ ಪೊಣ್ಣು ನೀರು ಪೊಣ್ಣು ಗಾಳಿ ಪೊಣ್ಣು ಅವು ಪೊಣ್ಣು ಉಂದು ಪೊಣ್ಣು ದುಡ್ಡು ಪೊಣ್ಣು ಅಂಚಂಡ ಪೊಣ್ಣು ಕೆಪ್ಪಡೆ ಕೆಪ್ಪಡೆ ರೂಪಿ ಜಾತ ಈ ಜಾತ ಶ್ಲೋಕ ಓ ಅಣ್ಣ ಈ ಬಣ್ಣ ಶ್ಲೋಕ ಇಂಕ ಗೊತ್ತುಂಡು ಏಕೆ ಐದು ಜನ ಪತಿವ್ರತ ನಟಿಗೆ ಒಂದು ಪತಿವ್ರತ ಪೊಣ್ಣು ಅಂಚನೆ ಹೆಚ್ಚಿನ ಅಂತಾನೆ ಎಂತ ಗೊತ್ತುಂಡು ಪುರಾಣ ಈ ಅಪ್ಪೆ ಮಾಮಿನ ಸಂಗಡ ಮಾತಾಡುವ ಇಜ್ಜತಿ ಇತ್ತೆ ಹಾಲೇನು ಸುದ್ದಿ ಬಂದಾರೆ ಹಾಲೇನು ದೇವೇಂದ್ರ ಬೋತಿದ್ದೇನೆ ಎಂಚ ಎಂಚ ಬತ್ತಿಗಂತೆ ದೇವೇಂದ್ರ ಬೋತಿ ಎಂಚ ಬೋತಿ ಎಂಚ ಬತ್ತಿ ಗೌತಮ ಖಂಡನೆ ಋಷಿ ಅದೇ ಬೋತಿ ಖಂಡನೆ ಸೇರ್ದನು ಅಲ್ಲಿಗೆ ದೋಸ ಬತ್ತು ಅಪ್ಪ ಏಸ ಮತ್ತೊಂದು ದೊಡ್ಡ ಪೂಜೆ ಏ ಸತ್ಯ ಬಿಟ್ಲಿ ಐದು ಕಟ್ಟಾರೆ ವಾಲಿನ ಬಿಡಿ ವಾಲಿ ಸಹಿತ ಸುದ್ದಿ ದಿಕ್ಕಿ ಬೆಟ್ಟಿಗೆ ಹೋದ ಸುಗ್ರೀವನ ಜಾಕೆಟ್ ಕುಳಿತಾರೆ ಜಾಕೆಟ್ ಬಲತ ಬಿಡಟ್ಟು ಎಡತ ಬಿಡಟ್ಟು ಬಲತ ಬಿಡಟ್ಟು ಅಪ್ಪೆ ಅಟ್ ಕುಳಿದಿರಲ್ಲ ಜಾಗುಂಡ ಮಲ್ಲೆ ದೊರ್ಪತಿ ಐದು ಜನ ಕಂಡನೆ ಅಲ್ಲು ಅಲೆಗಿತ್ತಿಲ್ಲ ಅಲ್ಲಿ ಪತಿವ್ರತೆ ಏಕೆ ಐದು ಜನ ಕಂಡನೆ ಏಳು ಈಶ್ವರ ದೇವರನ್ನು ತಪಸ್ಸು ಮಾಡ್ತಾರೆ ಪತಿಂದೇವಿ ಪತಿಂದೇವಿಯಿಂದ ಐದು ಸರ್ತಿ ಬಂಡಲು ನಾಲ್ಕು ದೇವರ ದಾನ ಮಾಡ್ತೇವೆ ಒರಿಯನೆ ಐನು ಮಾಡ್ತದೆ ತಾತಾಸ್ತೊಂದು ಮಂಡಿ ಆ ಒರಿಯನೆ ಆ ಐದು ಜನ ಆತು ಮಾತೆಟ್ಲ ಉತ್ತರ ನಾಡು ನನ್ನ ಸೀತೆ ಸೀತೆಯನ್ನ ರಾಮನಿಗೆ ಕೊಡುತ್ತೀಯನ ಅಂದು ಅಂತ ಕೊಡುತ್ತಿನ ಸೀತೆ ಗೊತ್ತಲ್ಲ ವೇದವತಿ ಸೀತೆ ಅದು ಗೊತ್ತನೆ ಅದು ಅಗ್ನಿ ಜಪ್ಪಣ ನಗರಂದು ಸೀತೆ ಬತ್ತಿಜ ಗೊತ್ತು ಬರ್ತದೆ ಗೊತ್ತು ಬರ್ತದೆ ಎರಡು ಅವಮತ ಬರ್ತಿರು ಆಯ್ತು ಒಂಜಿ ಒಂಜಿ ಆ ಪಂಜು ರಾವಣನ ಬಿಡಿದ ಯಾರು ಮಂಡ್ಯದ ಪಂಜು ಒಂಜಿ ಸಮ ನಿನ್ನ ಅಜ್ಜಿನ ದಾನ ಮನ್ಪಡ ಇತ್ತ ಪೊಣ್ಣ ಒಂಜಿ ಊರ್ದ ಅರಸುಲ ಬರ್ತದೆ ಪೆದಪ್ಪ ಅರ್ಥ ಅವ್ರು ಮಾತಾಡಿಲ್ಲ ಗೆರ್ತದೆ ಮದ್ನಾಪುಜಿನ ಬಣ್ಣದ ಅಂಬೆ ಏತನ ಇರ್ತಾಳೆ ಭೀಷ್ಮ ಅವನು ಕೆನ್ನ ಭೀಷ್ಮೆ ಒಂಜಿ ದಾನ ಪಾತಿರ್ತೀನಿ ಮಾತಾಡ್ತಿದ್ದೆ ದಯ ಮಾತಾಡ್ತಿದ್ದೆ ಭೀಷ್ಮಗ ನೆರ್ತೀನಿ ಮಾತ್ರ ಮೋಳಿಗೆ ಕಪ್ಪ ಬಿತ್ತಿದ್ದಾನೆ ಈತ ಮೊನ್ನೆ ಕಪ್ಪ ಬಿತ್ತಲ್ಲಿ ಯಾರು ಮಣಿಪದ ಕುಲ್ಲ ಈರು ಮಣಿಪದ ಕುಲ್ಲ ಉರುಳಿಕ ಬಣ್ಣದವರು ಯಾರು ಉಪದ್ರ ಮಾತಾಡ್ತು ಜನ ಉಂಟು ಮಾತದಲ್ಲ ಉಪದ್ರ